ಎಂಕ್ಲೆ ಕೊರ್ಪುಜೆರ್. ಆಂಡ ಒಂಜಿ ಬಾರಿ ಧೈರ್ಯಡ್ ಒಂಜಿ 2 ನಿಮಿಷ ಎರಡು ಮಸ್ತ್ ಪಾತೆರ. ದಾಯೆ ಅನುಶ್ರೀ ತಿಕ್ಕಿನಾಗ ಹಿಂಗ್ ಪಾತೆರ, ಮಸ್ತ್ ಪೂರ ಕ್ವೆಶನ್ಸ್ ಪೂರ ಥಿಂಕ್ ಮಲ್ದಿತ್ತೆ. ಅಂಡ್ ಅವು ಬೊಕ್ಕ ಪಾತೆರ ಇತ್ತೆ. For the inauguration, I want to come forward and say something, please. Big round of applause to the talking doll, I can say, Anushree. Thank you. ನಮಸ್ಕಾರ ಮಾತೆರ್ಲ. ಎಂಚೊಲ್ಲಾರು? ಸೌಖ್ಯ. ಓಲೊಂಚ ನಮ್ಮ ಕುಡ್ಲದ ಪವರ್. ಎಂಚೊಲ್ಲಾರು? Hi, thank you so much. First of all, ವೇದಿಕೆ ಉಪ್ಪುನ ಮಾತಾ ಹಿರಿಯರೆಗ್ಲ ನಮಸ್ಕಾರ. ಖುಷಿ ಆಂಡ್ ಇಂಚಿನೊಂಜಿ ಕಾರ್ಯಕ್ರಮ ಬತ್ತದು ಮುಲ್ಪ ಪಾತೆರೆ. ಯಾನ್ ಸುರುಕು ಇನ್ನೊಂದಿತ್ತೆ, ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ಸ್ ಯಾನ್ ದಾಯ ಬರೋಡು, ಯಾನ್ ಎಂಚಿನ ಬರೋಡು ಅಂದ್. ಐಡ್ ಬೊಕ್ಕ ಹಿಂಗ್ ನೆನಪಾಂಡ್, ಯಾನ್ಲ ಒಂಜಿ ತುಳು ಪಿಕ್ಚರ್ ಬಂದೆ, ಕೋರಿ ರೊಟ್ಟಿ ಬಂದದ್ದು. ಅಂಚಾದ್ ಯಾನ್ಲ ನೆಟೆ ಬರ್ಪುನ ಮಾತ ರೈಟ್ಸ್ ಐಕೊಂಡು. ಸೊ ಸಂದೇಶ್ ಸರ್ ಯಾನ್ ಮಸ್ತ್ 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 thank you ಪನ್ಪ. ಇಂಚಿನೊಂಜಿ ಕಾರ್ಯಕ್ರಮ ಎಂಕ್ಲೆನ್ ಲೆತ್ತಿನೆಕ್. ಸುಮಾರು ಕಾರ್ಯಕ್ರಮ ಕುಡ್ಲಡ್ ಆಪುಂಡು, ಮಸ್ತ್ ಕಾರ್ಯಕ್ರಮ ಎಂಕ್ಲೆನ್ ಲೆಪ್ಪುಜೆರ್. ಕೆಲವೇ ಕೆಲವು ಕಾರ್ಯಕ್ರಮಗಳು ಲೆಪ್ಪುವೆರ್. ಅಂಚಿನೊಂಜಿ ಕಾರ್ಯಕ್ರಮ ಇಂಚಿನ ವೇದಿಕೆಡ್ ಇಂಚಿನ ಮಾತ ಮಲ್ಲ ಟೆಕ್ನಿಷಿಯನ್ ಒಟ್ಟಿಗೆ ಎಂಕಲ್ ಸ್ಟೇಜ್ ಒಂಜಿ ಸ್ಟೇಜ್ ಮಿತ್ತ್ ಉಂತೆರೆ ಎಂಕ್ಲೆಗ್ ಒಂಜಿ ಅವಕಾಶ ತಿಕ್ಕಿನ ಎಂಕ್ಲೆ ಮಹಾ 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 ಮಲ್ಲ ಖುಷಿ ಒಂಜಿ ಆಪುನಂಚಿತ್ತಿನ ವಿಷಯ. ಮಸ್ತ್ ತುಳು ಪಿಕ್ಚರ್ ಎಂಕುಲು ಆ್ಯಪ್ ಮಾತ ತೂಪ. ಎಂಕುಲು ನಮ್ಮ ಟಾಕೀಸ್ ಐಟ್ ಮಾತ ತುಳು ಪಿಕ್ಚರ್ ಮಾತ ತೂಪ. ಸೀನ್ಸ್ ಅಂತ ಎಂಕ್ಲು ಒಂಜಿ ತುಳು ಸೀನ್ಸ್ ಲೈಕ್ ಕೊಡ್ಪುಜ. ಎಂಕುಲು ಇಲ್ಲಡ್ಲ ತುಳುವೆ ಪಾತೆರ್ನು. ಉಪ್ಪುನು ಬ್ಯಾಂಗ್ಳೂರ್ ಆಂಡಲ ಏಪಲ ಮನಸ್ಸುಡಾವಡ್, ನಮ್ಮ ಇಲ್ಲಡಾವಡ್, ನೆನಪುಡಾವಡ್, ಖುಷಿಡಾವಡ್, ಸಂತೋಷಡಾವಡ್, ದುಃಖಡಾವಡ್, ನಮಕ್ ಸುರುಕು ನೆನಪಾಪುನೆ ನಮ್ಮ ತುಳು. ಅಂಚಿನೊಂಜಿ ತುಳುನಾಡದ ಕಲಾವಿದರೇನೆ ಈ ವೇದಿಕೆಗೆ ಲೆತ್ತದು ಅಕ್ಲೆಗ್ ಅವಾರ್ಡ್ ಕೊರೋಡು ಪನ್ಪುನಂಚಿತ್ತಿನ ಒಂಜಿ ಐಡಿಯಾನೆ ಮಸ್ತ್ ಖುಷಿ ಆಪುನಂಚಿತ್ತಿನ ಒಂಜಿ ವಿಷಯ. ಇಂಚಿನ ಒಂಜಿ ಕಾರ್ಯಕ್ರಮ ನನಲ ನನಲ ಬರೋಡು. ತುಳು ಕಲಾವಿದರು ಕರ್ನಾಟಕ ಆತ ಇತ್ತು, ಇಡೀ ಭಾರತದ ಮಸ್ತ್ ಎತ್ತೆ ಪುದರ್ ಮನ್ಪೊಡು ಪಂಡದ ಮಾತೆರ್ನಲ ಒಂಜಿ ಇಷ್ಟ. ಮಾತ ಕಲಾವಿದರಿಗೂ ಕಂಗ್ರ್ಯಾಚುಲೇಷನ್ಸ್. ಮುಲ್ಪ ಬತ್ತದ ಪಾತೆರ್ರೆ ಇಂಕೊಂಜಿ ಅವಕಾಶ ಕೊರನೆಗೆ thank you so much, thank you. Yes, ಒಂಜಿ ರಿಕ್ವೆಸ್ಟ್ ಬೈದಿಂಡು. ಅನುಶ್ರೀ, before you give the mic, ಇದೆ ಈ ವಾಪಸ್ ಕೊರ್ಪುನ ಹಿಡ್ದುಂಬು ರಿಕ್ವೆಸ್ಟ್ ಬೈದಿಂಡು. ಈ ರೇಂಜ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಲ್ಪರ ಅಂಚ ಒಂಚೂರು ಜೋಶ್ ಮಲ್ತಂದು ಸ್ಟಾರ್ಟ್ ಮಲ್ತಂಡ it will be. ಈ ಕನ್ನಡ ಪಾತ್ರ, ಕನ್ನಡ ಆವತ್ತೆ. ಹಾ, ಓಕೆ ಓಕೆ. ಮಾತೆಲ್ಲ ಮಾಪ್ ಮನ್ಲೆ ಪಾತೆರ್ ಬೇಡ. ಇಂಕ ಆಂಕರಿಂಗ್ ತುಳುಡು ಬರ್ಪು, ಮುಕ್ಲಾದ್ ಫಾಸ್ಟ್ ಬರ್ಪುಜೆ ಎಂಕ್. ಎಸ್, ಈ ಕನ್ನಡ ಎಂಚ ಈ ಸ್ಟಾರ್ಟ್ ಮಲ್ಪರ ಅಂಚನೆ ಎಂಕಲ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಒಂಜಿ ಸ್ಟಾರ್ಟ್ ಆಫ್. ನಮಸ್ಕಾರ ಎಲ್ರಿಗೂ, ಶುಭ ಸಂಜೆ. ಪುನೀತ ಕನ್ನಡಿಗರಿಗೆ, ಪುನೀತ ಅಭಿಮಾನಿಗಳಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ, ಸುಸ್ವಾಗತ. ಇವತ್ತು ನೀವೆಲ್ಲರೂ ವೇದಿಕೆ ಮೇಲೆ ಕಾರ್ಯಕ್ರಮದಲ್ಲಿ ನೋಡುವಂತಹ ಹಲವಾರು ಕಲಾವಿದರು, ಕಾರ್ಯಕ್ರಮಗಳು ನಿಮಗೋಸ್ಕರ ವೇದಿಕೆಯಲ್ಲಿ ಸಜ್ಜಾಗಿದೆ. ಇನ್ನು ಸ್ವಲ್ಪ ಹೊತ್ತಿನಲ್ಲಿ ನಾವು ಶುರು ಮಾಡ್ತೀವಿ ಕಾರ್ಯಕ್ರಮವನ್ನ. ಅದಕ್ಕೂ ಮುಂಚೆ ಕಾರ್ಯಕ್ರಮವನ್ನ ವೀಕ್ಷಿಸಿ ಆಶೀರ್ವಾದ ಮಾಡೋದಕ್ಕೆ ಬಂದಿರುವಂತಹ ಎಲ್ಲ ಅಭಿಮಾನಿಗಳಿಗೆ ಬರಲಿ ಚಪ್ಪಾಳೆ. ನಿಮ್ಮೆಲ್ಲರಿಗೂ ಕೋಸ್ಟಲ್ ಸಿನಿ ಅವಾರ್ಡ್ಸ್ 2022 ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ, ಸುಸ್ವಾಗತ. ನಿರೂಪಕಿ ಇವತ್ತು ನಾನಲ್ಲ. ನಿರೂಪಣೆ ಕ್ಷೇತ್ರದ ದೊಡ್ಡ ಹೆಸರಾದಂತಹ ಸೌಜನ್ಯ ಹಾಗೂ ವಿನೀತ್ ಅವರು ಇಲ್ಲಿದ್ದಾರೆ. ಅಲ್ಲಿ ಸೌಂಡ್, ಲೈಟ್ಸ್, ಆಕ್ಷನ್ ಎಲ್ಲ ಅವ್ರ ಕಡೆಯಿಂದ ಬರುತ್ತೆ. ನನ್ನ ಪ್ರಕಾರ ನಿರೂಪಕಿಯಾಗಿ ಆ ಇಬ್ರು ನಿರೂಪಕರಿಗೆ ಇನ್ನೂ ದೊಡ್ಡ ಚಪ್ಪಾಳೆ ಇದೆ, ಡಿಸರ್ವ್ it. ಒಂದು ದೊಡ್ಡ ಚಪ್ಪಾಳೆ ಬರ್ಬೇಕು ಆ ನಿರೂಪಕರಿಗೆ. ಸಾಕಷ್ಟು ಕಾರ್ಯಕ್ರಮಗಳು, ಹಾಡುಗಳಿರುತ್ತೆ, ಡಾನ್ಸ್ ಇರುತ್ತೆ. ಮೊದಲು ನಾವು ಡಾನ್ಸ್ ಮಾಡ್ತೀವಿ. ಅವಾರ್ಡ್ಗಳಿರುತ್ತೆ, ಇದೆಲ್ಲ ಮಿಸ್ ಮಾಡಬೇಡಿ. ಸೊ ಶುರು ಮಾಡೋಣ ಹಾಗಾದ್ರೆ ಕೋಸ್ಟಲ್ ಸಿನಿ ಅವಾರ್ಡ್ಸ್ 2022. ಎಲ್ರೂ ಚಪ್ಪಾಳೆ! ನಮ್ಮ ಪ್ರೋಗ್ರಾಮ್ ದೈಜುವಲ್ಲಿ ಉಂಟು ಬೊಕ್ಕ ಎಪಿಸೋಡ್ ವೈಸ್. ಅವು ಸ್ಟಾರ್ಟಿಂಗ್ ಒಂದು ಮೆರ್ನನೆ ಪಾಡ್ಲೆ, ಎಂಗಲ ಪಾಡೊಚ್ಚು ಬೊಕ್ಕ ಪಾಡ್ಲೆ. ಸ್ಟಾರ್ಟಿಂಗ್ ಯಾರನ್ನ ಪಾಡಿಸಿ, ಎಂಕೆಲ್ಲ ಪಾಡಲೆ. ಆತನಿಗೆ ಏನೆಲ್ಲ ಮಾಡ್ದಲ್ಲ ಮಲ್ಲ ದೈಜೀವನ. ಇಂಕೊಂಚ ಆಂಕರಿಂಗ್ ಚಾನ್ಸ್ ಕೊಡ್ರಿ. ಅಷ್ಟು ಮಾತ್ರ ಇಜ್ಜಿ. ಕಾಸು ಕೊಚ್ಚಿ ಪ್ರೀತಿ. ಫ್ರೀ ಆರೆ ಬೊಕ್ಕ ಬ್ಯಾಕ್ ಸ್ಟೇಜ್ ಲೆಕ್ಕ ಬಂದ್ಬೇಡ ಬಲ ಬಂದ್ಬೇಡ ಬಲ ಯಾರು ಬಂದಿಲ್ಲ ಕಡೆ ಉಂಡು ಮಂಚ. ಓಕೆ, ಗಮ್ಮತ್ತಿಗೆ. Right, before we go on, ಕ್ಯಾಟ್ಕಾ president Mohan Koppala ಒಂದು ಎರಡು ಪಾತ್ರ, ಜಾಸ್ತಿ ಪಾತ್ರ ರಿಚ್ ನಡೆ ಪಾತ್ರ. ಎಸ್.